10 ರೂಪಾಯಿ ಬ್ಯಾಗ್ಗೆ. ಉಂಡದ ಗೈಸ್, ಎಂಕಲು ಧರ್ಮಸ್ಥಳ ರೀಚ್ ಆತ. ಏನಟ್ಟಿಗೆ ರಟ್ಟು ಚೆನ್ನ ಉಂಟೇರು. ಹಾಯ್ ಬೈ. ಫಸ್ಟ್ ಟೈಮ್ ಧರ್ಮಸ್ಥಳ ಬರ. ಫಸ್ಟ್ ಟೈಮ್. ಟೆಂಪಲ್ಗ್ ಅಂಚು ಉಲಾಯ್ ಪೋತೆ, ಟೆಂಪಲ್ ಪೋತಿ. ಸಂತೆ ಸಂತೆ ಸುಮಾರು ಉಂಡು. ಒಂಜೊಂಜಿ ನಂಬರ್ ಕೊರ್ದಿಪ್ಪೇರು ಸಂತೆ. ಮೀನ್ ದಾದಾನಲ್ದೆ ತುಂಡು ಫಸ್ಟ್ ತಿನ್ಯಾರ ಓಪನ ಪೋಯ್ ಅಂಚಿ ಪಕ್ಕಡೆ. ಹಾ, ದಾದ ಪಾಡ್ನ ಬರೆಚ್ ಬಸ್ ಮುಲ ಅಂಗಡಿ ಪೂರ ಉಂಡು. ಪ್ಯಾಟ ಒಂಜಿ ಬೊಚ್ಚಿ ವಾಡ್ನ ಬೇಲೆ ಪಾಡಲ. ಹೌದಾ? ಅದು ಅಚ್ಚಿ ಪೂರ್ಣ ಟ್ಯಾಟೋ. ಆ ಥರ ಮಾತ್ರವಾ? ಈ ಥರ ಮಾತ್ರ. ಮತ್ತೆ ಚಿಕ್ಕ ಚಿಕ್ಕದಾಗುದಿಲ್ವಾ ಟ್ಯಾಟೋ? ಅವ ಅಂಚವು ಕಟ್ಟುಡಿ ನವಿಲು ದಂದುಂಡತ್ತ ಚಿತ್ರ ಲಾಸ್ಟ್ ಗಣಪತಿನ. ಚಪ್ಪಲ್ ಉಂಟು. ಉಂಟು 50 ರೂಪಾಯಿದಾ? 50 ರೂಪಾಯಿದು ಮೊಬೈಲ್ದ ಕವರ್. ಆಫರ್ ಉಂಟು. ಬ್ಯಾಗ್ ಉಂಡು. ಏರೆ ಬ್ಯಾಗ್ ಇಜ್ಜಿ, ಬ್ಯಾಗ್ ಉಂಟು. ಇಯರಿಂಗ್ ಇಷ್ಟನಾ? ನಮ್ಮಲ್ಲಿ ಇಯರಿಂಗ್ಸ್. ಇತ್ತನೆ. ಹಾಯ್, thank you. ಇದು ಪೋಂಡುಲ್ಲ, ಓಲ್ ಪೋಂಡು ಗೊತ್ತಿಲ್ಲ. ತಪ್ಪದು ಬೋರ್ಚಿ. ಅಷ್ಟು ತಪ್ಪೈ ಜನ ಯಾರು ಒಟ್ಟಿಗೆ. ಇಂದು ಪೂರ ಮಾಲೆ ದೃಷ್ಟಿ ಮನೆ ಪೂರ ಇಪ್ಪುಂಡತಾ ಇಕ್ಕೋ. ಇಂದು ಇಂದು ಟೆಂಪಲ್ ಆತಾ? ಉಲೈ ಪ್ಯಾರಾಪುಜಿ, ಉಲೈ ರಶ್ ಇಪ್ಪ ಆತಿ. ಪಾರ್ಕ್ ಉಂಟು. ಹಾ. ಗೈಸ್, ಮುಲ್ಪ ಏರಂಡಲ ಇಂಕು ಗೊತ್ತಾಗ ಎಂಡ ಬಾತಿ ಪಾತಿರ್ಲಿ. ಮತ್ತೆ ಧರ್ಮಸ್ಥಳದಲ್ಲೇ ಏರ್ ಮತ್ತೆ ತಿಕ್ಕು ತಿಕ್ಲಿ ಪೋಪೆ ಬುಕ್ಕ. ಏತಿ ಜ್ಯೂಸ್ಗು? ಜ್ಯೂಸಿಗೆ ಏತ್ ವೆಚ್ಚ ಮಾಡಿದ್ದೀರ? ದಾದಿ. ಎಂಕ್ಲೆಗೋಸ್ಕರ ಜ್ಯೂಸ್ ಅವಳ ನ್ಯೂ. Bye bye. Thank you. ಸೋಕುಂಡೆ ಎಂಚುಂಡು? ಕೋಲ್ಡ್ ಕೋಲ್ಡ್ ಇತ್ತೆ. ಓ. ಕೋಲ್ಡ್ ಮುಗಿದಂತೆ. ಐಸ್ಗೆ ಏನ್ ಕಣ? ಬರ್ಲಿ, ಕಾಸು ಕೊಟ್ಟೆ. ಬರ್ಲಿ. ಕೋಲ್ಡ್ ಇಜ್ಜೆ. ಚೊರೆ ಮಂತೊಂದು ಉಲ್ಲೇರು ಒಂಜಿ ಕಾಜಿಗ್ ಸ್ವಲ್ಪ ಅದೆಷ್ಟು ಕ್ಲಿಪ್ ಅದು ಸಿಗ್ತದೆ ಎರಡು. ಕ್ಲಿಪ್ ಆಫರ್ ಆಫರ್, ಕಾಜು ತೊಟ್ಟಿಗೆ ಆಫರ್ ಸಿಕ್ಕುತ್ತದೆ. ಪರವಾಗಿಲ್ಲ. Thank you, thank you. ಬರ್ತೇವೆ ಆಂಟಿ. Thank you. ಹಾಯ್ ಮಾಡಿ ಬರ್ತೇವೆ. ಬಾಯ್. ಇನ್ನೊಮ್ಮೆ ಬರುವ ವರ್ಷ ಬರ್ತೇವೆ. ಒಂಜಿ 100 ಕಾಜಿ ಕೊರ್ಪೇರು ನೆನ್ಯಾರ 100 ರೂಪಾಯಿಗೆ 12 ಕಾಜಿ. ಮೂಲು ಮಸ್ತ್ ಕಾಜಿ ಉಂಡು. ಎಂಕಿ ಇಷ್ಟ ಎನ್ನಡ ಬೋರ್ಡ್ ಏನಾತು ಉಂಡಿ ಅವು ಪೂರ. ಈರು ಆನ್ಲೈನ್ ಇದೆ. ಹಾ. ಹಾ, ದೆಪ್ಪುಗನ ಕೇನ್ಲೆ ಎತ್ತಂದು. ತೊಟ್ಟೆನೆ ಮಲ್ಲೆ ಅವು. ಶೋಕುಂಡದ. ಹೋಲ್ಕೊಂಡೆ ಕರ್ಬೂಜ ಸೇದೆ ತಿಕ್ಕೊಂಡು ಅವಳು ಬರ್ದು ಬರ್ತದ. ಸೈಡ್ ಬ್ಯಾಗ್ಲುಲ್ಲಯ, ಸೈಡ್ ಬ್ಯಾಗ್ ತುಲೆ. ಇದೆ ಬೋಡ 10 ರೂಪಾಯಿ ಬ್ಯಾಗಿಗೆ. ವಿಡಿಯೋ ಹಿಡಿತೀರಾ, ನಾನು ಜಾತ್ರೆ ಬಂದೀನಿ ಅಂತ? ಹಾ ಹೌದು, ಬ್ಲಾಗ್ ಯೂಟ್ಯೂಬಿಗೆ ಹಾಕಿ. ಎಂತ? 50 ರೂಪಾಯಿ. 10 ರೂಪಾಯಿ ಅವರಿಗೆ, ಅದು ಅವ್ರ ಮಕ್ಕಳು, ನಾವು ದೊಡ್ಡವರು. ಹಿಂದೂಪುರ ಪತ್ತು. ಹೇಗಿದ್ದೀರಿ? ಯೂಟ್ಯೂಬ್ ಬರುತ್ತೆ ನಿಮ್ದೆಲ್ಲ, ಅದಕ್ಕೆ ಯೂಟ್ಯೂಬ್ ಯೂಟ್ಯೂಬ್ ಬರುತ್ತೆ. ಯೂಟ್ಯೂಬ್ ಚಾನಲ್ ಬರ್ತದೆ. 50 ರೂಪಾಯಿ ವ್ಯಾಪಾರ ಮಾಡ್ತಾರೆ ಯೂಟ್ಯೂಬ್. 50 ರೂಪಾಯಿ ವ್ಯಾಪಾರ ಮಾಡಿ ಆಯ್ತಾ? ಹಾಗೆ ಹೋಗಂಗಿಲ್ಲ. 50 ರೂಪಾಯಿ ನೋಡಿ ಬಂತೀರಾ? ದದ ನೋಡ. ಮೇಡಮ್ ಬರ್ರಿ, ಮೇಡಮ್ ಬರ್ರಿ, ಮೇಡಮ್ ಮೇಡಮ್ ಬರ್ರಿ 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 ಮೇಡಮ್. ಮೇಡಮ್, ಎಷ್ಟು ವ್ಯಾಪಾರ ಮಾಡಿದ್ರಿ? ಅವರೆಲ್ಲ ಆಂಟಿನವರು, ಅವರೆಲ್ಲ ಇದು ತಗೊಳುದಿಲ್ಲ. ತಗೊಂಡಲ್ಲ. ಇವ ಹುಡುಗಿ. ಸೈಡ್ ಹೋಗಿ ಅಂತ ಹೇಳಿದ್ದ. ಯಾವ ಭಾಷೆ ಕನ್ನಡದಲ್ಲಿ ಹೇಳಿದ್ದ? ಅರ್ಥ ನನಗೆ. ಕನ್ನಡ ಬಂದಿಗೆ ಎತ್ತರೆ ತೊಂದರೆ 10 ರೂಪಾಯಿ ತಗೊಳ್ತಾರೆ. ಏ ಅವು ತುಲೆ ಶೋಕುಂಡು ಮಿತ್ತುತ. ಅವು ತುಲೆ. ಇಂದು ಕ್ಲಿಪ್. ಅಂದು ನೆಕ್ಲ 10 ರೂಪಾಯಿ ಆಂಟಿ. 10 ರೂಪಾಯಾ? ನಂದು 10 ರೂಪಾಯಿ. ಯಾನ್ ಲಾಸ್ಟ್. ನೋಡಪ್ಪ, ಇವರು ಫ್ರೀ ಆಗಿ ವಿಡಿಯೋ ತಗೊಂಡು ಹೋಗ್ತಾರೆ. ಫ್ರೀ ಆಗಿ ಇಲ್ಲಪ್ಪ. ಎಷ್ಟು ವ್ಯಾಪಾರ ನಾವು ಮಾಡಿದ್ರಿ? ಎಲ್ಲಿಂದ ದೂರದಿಂದ ಬಂದದ್ದು. ಎಷ್ಟು ವ್ಯಾಪಾರ ಮಾಡಿದ್ರಿ? ಅವರು ತಗೊಂಡಿದ್ದಾರೆ, ಅವರು ಮೇನ್. ರಾಯಿ ಬಂಟ್ವಾಳ, ದೂರ ಉಂಟು ಸ್ವಲ್ಪ. 10 ಕಿಲೋಮೀಟರ್. ಆಹಾ. 40, 45. ಹೌದು. ಯಾವ ಇದೆ? ಪೋಯ ದೆಪ್ಪು ಜರ್ ನಿಕಲ್ದಾಲ. ಆಂಟಿ. ಯಾವ ಯಾವ ಪೋಯ್ ಎಂಗ್ಲ ದೆಪ್ಪು ನಂಚಿನ ತೋಜಿಜಿ ನಿಕ್ಲ ಏರ್ಲ ದೆಪ್ಪು ಜರ್ದಾಲ ಪೋಯ್. ತುಂಬ ಸರ್ವಿಸ್ ಅಲ್ಲಪ್ಪ ಸಾಂಗ್. ಸಾಂಗ್ ಬರ್ದಿಲ್ಲ. ಹಾಂ. ಸಾಂಗ್ ಬರ್ದಿಲ್ಲ. ಯಾರಿಗೂ ಬರಲ್ಲ. ಡೈಲಾಗ್ ಮಾತ್ರ. ಮಾತಾಡಿ. ಓ ಎಲ್ಲಿ ಇಲ್ಲಿ 10 ರೂಪಾಯಿ, 10 ರೂಪಾಯಿ. ಆಂಟಿ ದೇತನಂತೆ ಟಿಪ್ಪು ತಾನೆ ಆಂಟಿ ತುಂಡಾಗ್ತದೆ ಆಂಟಿ. ಇದೆಯಾ? ನಾನು ಅದೆಲ್ಲ ಇದೆಯಾ ಅಂದೆ ಹೇಳ್ದೆ. ಬಸ್ ನಿಲ್ಲಬೇಕು, ಬಸ್ ನಿಂತಿಲ್ಲ. ಇರು, 40 ರೂಪಾಯಿಗೆ ಯಾನ್ ಪುರ ಇಯರಿಂಗ್ ಅವು ಪುರ ಪಾರ್ಟ್ಸ್ ಕಬ್ಬಿನ ಅಲ್ಲಿ ಕುಡಿದ್ವಿ. ಏಕೆ ಏನು ಯಾರು ಒಳ್ಳೇರು. ಇದಕ್ಕೆ ಎಷ್ಟು? ಇದು 250, ಇದು 300 ರೂಪಾಯಿ. 300 ರೂಪಾಯಿ ಸೋಪ್ ಉಂಡದ. ಇನ್ನೊಂದು ಬೋಡ ಪಿಪಿ. ಇಪ್ಪೆ ಅವು ಏರೆಗೆ ಏರು ಜೋಕ್ಲಾ. ಅದೇ. ಧರ್ಮಸ್ಥಳ ಮಳೆ. ಹಾ. ಇದು 20, ಇದು 20 ನೋಡಿ. ಆವ ದುಡ್ಡು ಬರಿಯಾರ ಎದುರು ಪೋಯ್ ಒನಸ್ಸುಗ್ ಒಂತೆ ತಿರ್ಗಿತ್ತ ಒನಸ್ಸುಗ್ ಹೋಗ್ತು. ಮನಸ್ಸು ಬೈದಂತ. ನನ್ನ ಬರೋಣ. ಮನಸ್ಸು ಗಿರ ಕೊಡ್ತೇವೆ ಅಂದ್ರೆ ತೊಯ್ತೇರೆ ಉಪ್ಪಲ್ಗೆದೇರ ರಾಪುಂಡು ಗಾಳಿಗೆ ಬತ್ತೊನ್ನೆ ಪಾರ್ಕ್. ಜೆತ್ತು ಅಂತೀರಿಯಾ? ಒಂಜಿ ಸುತ್ತು ಬರ್ಕ. ಏ, ಹೌದದ. ಉಂಡು ಅದ ಮಿಡ್ಲುಡು. ಮುಟ್ಟೆರ ಬೆಳ್ದಿಗೆ ಗಾಜು. ಏ, ಮುಲ್ಪದಿಲ್ಲಗೆ ಈ ಫಿಶ್, ಮಲ್ಲ ಫಿಶ್. ಅವು ಅವು ಫಿಶ್. ಎಮದಿ. ನೀಂದದಿಲ್ಲಗೆ ಮಲ್ಲ ಫಿಶ್ ಸೋಪುಂಡು. ಗ್ಲಾಸ್ ಮುಟ್ಟೆರಲ್ಲಿ. ಗಾಜನ್ನು ಮುಟ್ಟಬೇಡಿ. ಯಾವ ಸೋಪುಂಡು? ಹಾ. ಅನ್ಕೋ. ಮುಲ್ಪ ದಾದ ಉಂಡು? ಒರಿಜಿನಲ್ ಸ್ಟೆಪ್ ಜಪ್. ಕಲರ್ ಕಲರ್ದ. ಇರ್ತದ ಮೊಬೈಲ್. ಅವು ಅಲ್ಪದ ಇಟೆ ಬರ್ಕೊಂಡು. ತುಲೆ ತುಲೆ ಇರ್ದೆ ತನ್ನ ಎಂಕ ಒರ್ಚಿ ನೈನ್ ಬರುತ್ತೆ, ಇಂದು ಬರುತ್ತೆ. ತೊಂದು ಅಂದ ಇಂಚಿನ ಎಂಡು ಉಂಡತ್ತ ಸೇಮ್ ಜೋಕ್ಲೆಗ್ ಬ್ಯಾಂಗಲ್ ಸೆಟ್ ಉಂಟು. 80 ರೂಪಾಯಿ ಜಾಸ್ತಿ ಅಂಗಡಿ. ಪ್ಲಾಸ್ಟಿಕ್ ಕವರ್ ಇದೆಯಾ? ಈ ಗೊಬ್ಬುನ ಬರೋದು ತೊಂದಲ್ಲ, ವೇಸ್ಟ್ ಅವು. ಜೋಕ್ಲೆಗ್ ಯೂಸ್ ಆಪ್ ನೇ ಇಂದದೆ ತಮ್ಮಿ ಯಾರೀಗ ಬಸ್ಸು. ಜೆಸಿಬಿ ಇಷ್ಟ. ಈಗ ಈಗ. ಚಿನ್ನ ಚಿನ್ನ. ಆಯ್ತು, ಟಿಪ್ಪರ್ಲದೆ ತನ್ನೆ ಇಲ್ಲ, ಗರಿಪೇರೆಲ್ಲ ಆಪುಂಡು. ಅದೇ ಟಿಪ್ಪರ್ ನಾ ನಡ್ಲ ಬೊಕ ಇಂಗ್ಲೆಂಡ್ಲದ ಬೇಲೆ ಎತ್ತಂಡ ಇರೆಲ್ಲ ಎಪ್ಪೆ. Hi, say hi. ತೂನಿಪ್ಪರ video. Thank you. ಒಲ್ಪನೆಲ್ಲ south ಅಡ್ಕನ್. Thank you ಅವಯ್. ತೋಜನ್ ತೋದುಕ ಹೌದು ತಲೆ ಪಿ ಪಿ ಊದು ನೋಡುತ್ತ. ನಮ್ಮ ಕುಲೊಂಜಿ ಇವತ್ತು ದೆತ್ತುನು ಮಾರ ಇಲ್ಲಡೆ ಎತ್ತುನ ಬ್ಯಾಗ್ ಫುಲ್ ಆಪ್ ನಾನು. ದಾದ ಗೊತ್ತು ನಂಗೆ ಒಂಜಿ ಲಾವಂದಿತ್ತು ಸೈಜ್. ಅಮ್ಮಕದ ಆತ ಸಪುರ ಆತೀನಿ ಪೂರ ಸಪುರನೇ ಮೂರು ಜನ ಸಪುರನೆ. ಮೂರು ಜನ ಸಪುರ. ಆಪುಜಿ ಇಂದೆ ಮೂರು ಬರ್ಬೋದು. ಅಬ್ಬಾ, ಇರ ಕೈ ಅಂದ ಸೋಕು ಎನ್ನ ಬೆಂದು ಬೆಂದದು ಕೈ ಲಗಡಿ ಬೋತ. ಎಟಿಎಂ ಉಟ್ಕೊಂಡ. ಎನ್ನ. ಎನ್ನ ರವರ್ ಗುಂಜಿ ಜೆಸಿಬಿ ಹೊಡಿತು. ಬಲೆ. ಅದು ಲಾರಿ ಹೊಡಿತು. ಎಲ್ಲ ಟ್ರೋ ಎಲ್ಲ ಗ್ಯಾರಂಟಿ ಟ್ರೋಲ್ ಮಲ್ಪೇರದ ಇಜ್ಜಿ ಮಾರೆ. ಒಬ್ಬರ ತಂದು ಮನ್ ಒಬ್ಬರು ಬೊರ್ಚಿ ಇತ್ತಿದ್ದೆ ತನ್ನತ್ತ ಬಲ್ಲಿ ಇನ್ನು ಟೋಪು ದೇತಲ್ಲ ಇಲ್ಲಡೆ ಕಂಡನಿಲ್ಲಡೆ ಟೋಪು ದೆಕ್ಕೆರೆ ಸುಲಭ ಆಪುನ ಟೋಪು ದೇತು ನೋಡು. ಯಾನ್ ದಾಲ ದೇತೊಂದಿಜ್ಜಿ, ಯಾನ್ ತಿಂಡಿ ಮಾತ್ರ ದೇತೊಂದಿ. ಇಂಚಿನ ನೆಕ್ಲೆಸ್ ಏತ ತಿಕ್ಕಡಿ ಇತ್ತು ನಾವು ನೀರು J C P ಮಾತ್ರ ತಂದೇರು ಜೋಕುಲು ಇರ ತಂದೇರಿ. ಯಾನ್ ಅವೇ ದೇತೀನಿ. ತುಲೆ ಮೆಗ್ಲು ಚರ್ಮುರಿ ದೆತ್ತು ಕೊರಿಯರ ದುಡ್ಡು ನುವಂತ ಉಂತುಲ್ಲೆರ್. ಮೇರ್ದ ದುಡ್ಡು ಏತುಂಡು ತುಕ. ಇನ್ನು ಎಂಕ್ಲೆ ಗಮ್ಮತ್ತುಂಡ. ತುಲೆ ತುಲೆ ಮೇರ್ನ ದುಡ್ಡು. ದುಡ್ಡಿಜ್ಜೆ ಪೂರ ಗಾಡಿ ಆತುಂಡು. ದುಡ್ಡು ದೆತ್ತೊಂದುಲೇರು ಚರ್ಮುರಿಗ್. ತುಳೆ ಮುಲ್ಪ ಚರ್ಮುರಿ ಮನ್ಪುನ ನೆನ್ನೆ ತುಲೆ. ಚರ್ಮುರಿ ಏತ್ ಒಂಜಿ ಚರ್ಮುರಿಗ್? ಒಂಜಿ ಒಂಜಿ. ರೂಪಾಯಿ. ಒಂದು ಲೋಟೆಡ್ ಕೊಡ್ತಿದ್ದಾರಾ? ಗ್ಲಾಸ್. ಗ್ಲಾಸ್ ಕಪ್ಪಡ್ ಕೊರ್ಪುನತ್ತ. ಲೋಟಕ್ಕೆ ಲೋಟಕ್ಕೆ ಹಾಕ್ಕೊಡ್ತೀವಿ, ಆದರೆ ಲಾಸ್ಟ್ ನಿಮಗೆ ಕಮ್ಮಿ ಬರುತ್ತೆ. ಲೋಟಕ್ಕೆ ಹಾಕ್ಕೊಡಿ ಅಂದ್ರೆ ಹಾಕ್ಕೊಡ್ತೀವಿ, ಕಮ್ಮಿ ಬರುತ್ತಲ್ಲ. ಸಾಕ, ಬರೀ ಎರಡೇ ಫೋನ್ ಬರುತ್ತೆ, ಸಾಕಾ? ಅದ್ರಲ್ಲಿ 2 ರೂಪಾಯಿ. ಟೊಮೆಟೊ ಕಟ್ ಮಂಚು ದೀತೆರ್, ಟೊಮೆಟೊ ಉಂಡು. ಮೇರ್ ಕುಕ್ಕೆ ದೂತು ಜೀರಿಗೆ ಕನ್ನಡ ತುಲೆ. ಸಿನುರಿ ಅಂಡ ಕಾ ಬಿಮ್ಮಡ್ ಪೂರ ಬರ್ತದೆ, ಬೊಕ ಉರ್ದೊಂದಿಲ್ಲ. ಸ್ಪೂನ್ ದೇತನಲ್ಲ. ಎರಡೇ ತದೆ. ರಡ್ಡ ತುಂಜಿ. ರಡ್ಡೆ ರಡ್ಡೆಗೆ ಮಸಾಲೆ ಪಾಡ, ರಡ್ಡೆ ಖಾರದ ಪುಡಿ. ಮಕ್ಕಳು ಇಲ್ಲ. ಅಲ್ಲೇ ಕೊಡು, ಒಂದು 50 ರೂಪಾಯಿ ಕೊಡು, ಇನ್ನೇನು ಮಾಡ್ತೀವಿ? 10 ರೂಪಾಯಿ ಉಂಟು. ತುಲೆ. ನಿಮಗೆ ಕವರೇ ಕೊಡೋದ. ತುಲೆ, ಒಂಜಿ ಚರ್ಮುರಿ ರೆಡಿ ಆಂಡ್. ಪತ್ತೊಂದು ತುಲ್ಲೇರು, ಪತ್ತೊಂದೇರು ಮೇರ್ ಪತ್ತೊಂದೇರು. 30 30. ಅಕ್ಕ, ಒಂದಕ್ಕೊಂದೇ ಬರೋದು, ಎಲ್ಲರೂ ಇದ್ದಾರೆ. ಹಾಂ. ಎರಡಕ್ಕೆ ಎರಡು. Thank you. ಚರ್ಮುರಿ ದೆತ್ತೊತ್ತು ಬರೋಂತುಲ್ಲೇರು, ರಡ್ಡಿಪ್ಪುನು. ಜೊತೆನೆ ಚಿತ್ರ ಚೇಂಜ್ ಅನ್ಪೊಡಿ. ಆ ಚಿತ್ರ ಅವು ಟೇಸ್ಟ್ ಒಂಜಿ, ಚಿತ್ರ ಬೇತೆ ಆತೆ ಅಲ್ಲ, ಟೇಸ್ಟ್ ಒಂಜಿ. ಹಾ, ಕಡ್ಲ ಪಾಡುಡು ಇರ್ ಬಣ್ಣ ಬನ್ನೋಡು ಇಂದು ಮಾತ್ರ ಇಪ್ಪು ನೀನು ಬಚ್ಚಾ. ಗೈಸ್, ಒಂಜಿ ಚರ್ಮುರಿ ತಿಂದು ಇತ್ತೆ ಒಂದು ಏನ ಜ್ಯೂಸ್, ಕರ್ಮು ಜ್ಯೂಸ್. ಕಮ್ಮಿ ಜ್ಯೂಸ್ ಪರಿಯಾರ ವೆಯ್ಟ್ ಮಂತೊಂದುಲ್ಲ ಫ್ಲೋ ಅಂತ. ಏತ್ ಸರ್ತಿ ಬರ್ಪಾರ್ ಕರ್ಮು ಜ್ಯೂಸ್? ಮೂಲ್ನ ರಡ್ಡು ಸತಿ ರಡ್ಡು. ಯಾನ್ ದಾಲ ಒಂದು ಇರು ಒಂದು ಜೆ ಸಿ ಬಿ ಬರೋದೇ ತೊಂದರೆ, ಯಾನ್ ಬರೋ ದಾಲ ತೊಂದರೆ, ಯಾನ್ ತಿನ್ಪುನ ಮಾಡ ಮಾತ್ರ. ಯಾನ ಕೇಕ್ ಇಂದು ಕೇಕ್. ಅಲ್ವ? ಬೊಕ ಜೆ ಸಿ ಬಿ ನಿಕ್ಲೆ ಎಂಕ್ಲೆ ಬೇಲೆ ತನ್ನ ಕಾಂಟ್ಯಾಕ್ಟ್ ಮಂತ್. ಬೇಲೆ ಬೋರ್ಡ್ ಪಲ್ಲೆ ಜೆ ಸಿ ಬಿ.